ಮಮ್ಮಿ ಬುರ್ಕ ಮೊಬೈಲ್ ಫ್ರೆಶ್ ಅದು ಓಲ್ಡ್ ಗೋವಾ ಬಡ ಅಪ್ಪಣ ಸ್ವಲ್ಪ ಮಾತ ಬರ್ತೀನಿ ಊರುಡು ಕೈ ಪಾಡ್ಲೆ ಕಲ್ಲಿಂದಲ್ಲ ಅಂದು ಬಲೆ ಬಲೆ ಪೋಯಿ ಸ್ವಲ್ಪ ಬರಡ್ಡು ಏ ಬೊರ್ಚಕ್ಕ ಪೋಯಿ ಒಂದು ಇಲ್ಲ ಫೋನ್ ಕುಲ್ಲು ನಮ್ಮ ಅಕ್ಕ ಆಂಟಿ ಕುಲ್ಲಾರ ಜಾಗಿದ್ದಿ ನಾಳೆ ನಾಳೆ ಜಾಗ ಜಾಗ ಬೇಸ ಬಿಡಿ ಪೋಯ್ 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 ಇದಕ್ಕೆ ಕ್ಯಾಮರಾ ಒಂದಿಕ್ಕಿನಿ ಪಾತ್ರ ಎಂಡ ಪಾತೆರ್ನಾತ್ ಸ್ಟೆಮಿನೆಜ್ಜಿ ಶೋ ಎಂಗುಲು ಎಲ್ಲ ಬೊಕ್ಕ ಪಾತೆರ್ ರಡ್ಡ ಬಂಜಿ ಪಾಡೋಣ ಮುಲ್ಪದ ಇಲ್ಲು ಪುರ ತುಲೆಗೆ ಏತು ಶೋಕುಂಡು ಒಂಥರ ಬೇತೆನೆ ತೋಜುಂಡು ಅಲ್ಪ ನನಲ ಅಲ್ಪ ಎತ್ತನೆ ಎಂಕುಲು ವೀಡಿಯೋ ಮಲ್ಪರೆ ಆಯ್ಜಿ ಅಂಡ ಒಂಜೊಂಜಿ ಅಲ್ಪದ ಇಲ್ಲುಲು ಪುರ ಸ್ಟೈಲೇ ಬೇತೆ ಮಲ್ಲೆಜ್ಜಿ ಶೋಕುಂಡು ಅಂಚ ಎಂಕಲೇನ ಓಲ್ಡ್ ಗೋವಾ ಲೆತೊಂಪೋಪೆ ಪಂದ್ ಬಸ್ ತಕುಲು ಡೋಂಗಿ ಮಲ್ತೇರು ಅಂಚ ಲೆತೊಂಪು ಪೋತೇರು ಅರ್ಧೋಡು ಉಂತಾದ್ ನನ ಆಪುಜಿ ಪೋರೆ ಬೇತೆ ಬಸ್ ಪತ್ತೊಂದು ಪೋಡು ಬಂಡೇರು ಅಂಚ ಎಂಕುಲು ಅಲ್ಪ ಜತ್ತದು ಒಂಜಿ ಹೋಟೆಲ್ ಪೋದು ಬೊಕ್ಕ ಬೇತೆ ಬಸ್ ಪತ್ತಿಯ ಜತ್ತದು ಕೂಡ ಬೇತೆ ಬಸ್ ಪೋರಣ ಬೇತೆ ಬಸ್ ಪೋರಣ ಅದೇ ಬೇತೆ ಬಸ್ ಪೋರ ಜಪ್ಪಲೆ ಜಪ್ಪಲೆ ಜಾಂಟಿ ಶಾನ್ ಒಂದು ಇಂಚಿದ ಬಸ್ ಹತ್ತ ಅಂತ ಅಂದೆ ಜಿಂಡಲ ಬಾರಿ ಮಲ್ಲ ಅಂಚನೆ ಪನ್ಯಾರು ಇಂಗ್ಲಿಷ್ ಪಾತೇರು ಅತ್ತದೆ ಲೆಗ್ ಪೀಸ್ ಲೆಗ್ ಪೀಸ್ ಹೋಯ್ತ ಲೆಗ್ ಪೀಸ್ ಹೋಯ್ತದೆ ಲೆಗ್ ಪೀಸ್ ಕೋರಿಯಾ ಕೈ ದಿಕ್ಲಿ ಕೈ ದಿಕ್ಲಿ ಈ ಪೋಂಬೆ hand wash hand wash hand wash ಮಲ್ಪೋಡು ಸಮ ಕಟ್ಟು ಏನಬ್ಬಲ కొంచెం కన్ను కూర నెయ్యి చెప్పులే ఇంకా సార్ ముట్ట ವೇಟ್ ಮಾಡ್ತೀವಿ ಸಾರ ಮುಟ್ಟ ಅಲ್ಲೇ ಕುಲಾಡೆ ಪೋಪಿನ ಅಂಚು ಹಾಫ್ ಬಿರಿಯಾನಿ 120 ಮಾರದ ಅದು ಅವಸ್ಥೆ ನಮ್ಮಲ್ಲಿ ಒಂಜಿ ಒಂಜಿ ಪ್ಲೇಟ್ 40 ಒಂಚೂರು ಜಾಸ್ತಿ ಒಂದು ಜಾಸ್ತಿ ಜಾಸ್ತಿ ಹೌದು ಬಸ್ ಕುಲ್ದು ಕುಲ್ದು ಸಾಕಾದು ಫೈನಲ್ ಎಂಕುಲೊಂಜಿ ಓಲ್ಡ್ ಗೋವಾ ಬತ್ತ. ಓಲ್ಡ್ ಗೋವಾ ಆಡೆ ಪೋರ್ದು ಮಂಜಿ ಜೋರ್ ಬಾಜಲ ಆವೊಂದುಂಡು ಅಣ್ಣಗ್. ಸೋಡಾ ಸರ್ಬತ್ ಬರ್ಕಾಂದ್ ಎಕಡ್ ಬೈದ ಮಕ ಸೋಡಾ ಸರ್ಬತ್ ಆಪೆ ಆತು. सबल करो बाबा, सबर करो, आएगा भी आएगा. ನಮ್ಮಲ್ಪ ಅಂಡ ಸಪ ಸಪ ಪರ ಪರ ಹೋಗ್ಬೇಕು. ನಮ್ಮಲ್ಪ ನೆಟ್ಟು ಮಿಷಿನ್ ಮೊಗಲ್ ಮೋ ಕೈಟ್ ಆಲ್ ಟಕ್ ಹೋಯ್ತು ಟುಕ್ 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 ಆಲ್. ಬತ್ತು ಬತ್ತು ಎನ್ನ ದಿವಸ ಬತ್ತಲು ಗಟ್ಟಿ ನಿದ್ರೆ ಅಂದ್ರೆ ಸೋಲ ಸರ್ಬತ್ ಆಂಡು ಸೀದಾ ಓಲ್ಡ್ ಗೋವಾ. ಒಂದ್ ನಿಮಿಷ ತಿರ್ಗಾವೆ. ಎಂತ ಕಾಸಿಜ್ಜಿ ಅರೆ ಬೋರ್ಡ್ಗೆ ಅವು ಎನ್ನ ತವಲ ಆರಾನೆ ಎನ್ನ ಇಲ್ಲ ಓಲ್ಲೇರು ಪೂರ ತೋಜು ದೊಂಬ ಹಾಕೊಂಡು ಹೋಯ್ತಲ್ಲ ಪೋರೆ. ವಾವ್ ಉಂದಾ ಉಂದಾದ ಒಂದು ಒಂದು ಶಾಂತವಾರಿಯ ಮುಂತ ಅತ್ತಿ ಮಮ್ಮಿ ಬುಡ್ಕ ಮೊಬೈಲ್ ನಿದ್ರೆ ಗಟ್ಟಿ. ನಮ್ಮ ಊರ್ದನ ಕಡೆ ಬಸ್ ಬಾಕಿ ಅಂದ ಅವು ತಿರ್ತು ಮೂರು ಮೂರು ಬಾಕಿಲ್ ಪಾಡ್ದೆ ವಿತ್ ಸ್ಟೆಪ್ ಮೂಲು ಬಸ್ ಕುಲ್ಲೆ ಕಾಣ್ ಮಾರೆ ಪಂಡ ಬಸ್ ಟೈಮ್ ಫೋನ್ ಜಾಸ್ತಿ ಪಂಡ ಇಡೇ ಬಸ್ ಕುಲ್ಲರೆಗೋಸ್ಕರ ಬೈದಿಲೆಕ್ಕ ಫೀಲ್ ಆಣೆ ಎಂಕ್ಲೆ ಪುರ. ಅದೇ ಬಸ್ ಪಂಡ ಅಲ್ತಿಡೆ ಬಸ್ ಕುಲ್ಲರೆ ಬೈದಿಲೆ ಕಾಂಡು ತಿರ್ಗರೆ ಬೈದಿಲೆ ಕಾತಿ ಎರಡು ಮೂಜಿ ಬಸ್ ಆ ಪಕ್ಕಡ ವೇಸ್ಟ್ ಟೈಮ್ ವೇಸ್ಟ್ ಐಟು ಗಾಡಿಯ ಮಲ್ದೊಲಿ ರೆಂಟ್ ಇತ್ತೆ ಇನ್ನೊಂದು ಅಣ್ಣಗ್ ನನ್ನಂಡಲ ಒಂಚೂರು ಎಡ್ಡೆ ಬುದ್ಧಿ ಬರಾಡು ಒಂದು ಒಂಜಿ ನಾಲ್ಕು ಕ್ಯಾಂಡಲ್ಗೆ ತಂಪತ್ತಾಗ ಅಂದು ಮಾಲೆ ಬುಚ್ಚಿ ನೈ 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 माले किसको डालने का, मेरा शादी नहीं है ना इधर. ಅವು ಮರತಲೆ ಶೋಕುಲತ ಅಂದೊಂದು ಆನಿ ಕುಲ್ಲರ್ ಇತ್ತು ಮುಲ್ಪ ಶಾಂತವಾರಿ ಉಂದಿತ್ತು ಫುಲ್ ಪಾಡ್ದು ಇದ್ರ ಓಪನ್ ಇತ್ತು ಬ್ರೌನ್ ಬ್ರೌನ್ ಓಲ್ ಬರ್ತಾರೆ ಅವಳ ರೆಸ್ಪಾಂಡ್ರಿ ಯಾಕಲ್ಲ ಉಪ್ಪುಜಿಂದು ಸಾಂತ ಅಲ್ಪ ಪುರ ಒಂದು ಲಕ್ಷ್ಮಿ ಅಲ್ಲ ಪೋತೆರುಲ್ಲ ಬಲೆ ಹೇಳ್ ಬನ್ನಿ ಹಾಡ್ದೇರಾ ಉಲಾಯ್ ಮಲ್ಪರಿಜ್ಜಿದೆ ಉಲಾಯ್ ವಿಡಿಯೋ ಮಲ್ಪರಿಜ್ಜಿ. ಮಾತೆಲ್ಲ ದೆತ್ತೊಂದುಲ್ಲೇರು ಪುನೀತ ಮಾತೆಲ್ಲ ದೆತ್ತೊಂದುಲ್ಲೇರು ಅಂದು ಕಾರ್ ಬುರಲ್ಲ ಅವಳು ಕಾರಲ್ಲ ಡ್ರೆಸ್ ಫೋರಿಂದ ತುಳುಪಾತಿರ್ಪಾಡು కదా ಫೋರಿಂದ ಕಡೆ ತುಳುಪಾತಿರ್ಪಾಗ ಇದೇ ಪಾತಿರ್ಪಾವೆ ಅದೇ ಅತ್ತೆ ಅವಳು ಮಿತ್ತು ಹೋದು ತೂವರನ ಅಂದವು ದಾದ ಯಾವ ಊರ್ನ ಅತ್ತೆ ಕೂಡ ಮಿತ್ತು ಸೌಂಡ್ ಅಂಡ್ ಲೈಟ್ ಶೋ ಪೋಯಿ ಸೌಂಡ್ ಅಂಡ್ ಲೈಟ್ ಅದೇ ನೀರು ಬರೋ ಬೂರಂಗಂಡು ದಾದಾ ಸೌಂಡ್ ಅಂಡ್ ಲೈಟ್ ಗ್ಯಾಲರಿ ನಮಗೆ ಅದು ಪೋಯಿ ಪಾತೆರಲ್ಲ ಅವ್ಳು ಬರ್ತೀರಲ್ಲ ಪಾತೆರ್ ಮಕ್ಕಳು ಪಾತೆರ್ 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 ಬೇಕಿತ್ತು ಇದೆ ಪಾಕುಲ್ ಬೊಕ್ಕ ತಿಕ್ಕುಜಿ ಏತ್ ಲಜ್ಜೆ ಇತ್ತೆ ಪಾತೆರ್ ಈ ಕಾತರ ಬನ್ನಿ ತೊಂದರೆ ಎರಡು ಜನ ಎಕ್ಸಿಟ್ ಯಾ ಸೌಂಡ್ ಉಂಟು ಮೂಲ ನಿಂಚ ಮುಲ್ಪ ಬಕುಲ ಇಡ್ಲ ದಾಯಿತು ಒಲ್ಪ ಬೋರ ನಿಕಲಿಗ ಅಡೆಗೆ ಕರ್ತು ತೋಜೊಂತಿನ ನಾಟಕ